ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/5/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ಎಂಚ ಬಾಬಾ ಪ್ರೀತಿದ ಸಾಗರ ಆದುಲ್ಲೆರು. ಆರ್ನಾತ್ ಪ್ರೀತಿನ ಪ್ರಪಂಚಡು ಬೇತೇರ್ಲ ಕೊರ್ರೆ ಸಾಧ್ಯಚ್ಚಿ. ಅಂಚನೆ ನಿಕುಲು ಜೋಕುಲ ಸಹ ಬಾಬನ ಸಮಾನಾದ ಏರೆಗ್ಲ ಬೇಜಾರ್ ಮನ್ಪೊರ್ಚಿ. ಪ್ರಶ್ನೆ: ಬಾಬಾ ತನ್ನ ಜೋಕುಲೆಗ್ ವಾ ಶಬ್ದಡು ಶಿಕ್ಷಣ ಕೊರ್ಪೆರು? ಶಾಪತ್. ಉತ್ತರ: ಮಧುರ ಜೋಕುಲೆ ಪಂಡುಲ ಏಪಲ ಏರೆಗ್ಲ ದುಃಖ ಕೊರೊರ್ಚಿ. ದುಃಖ ಕೊರಿಯರ್ಡ ದುಃಖಿಯಾದೆ ಸೈಪರು. ಇಂದು ಶಿಕ್ಷಣವಾದುಂಡು ಶಾಪತ್. ದೇಬಣ್ಣ ನಿಕುಲು ಸುಖದಾತನ ಜೋಕುಲಾದುಲ್ಲರು. ಐತವರ ನಿಕುಲು ಮಾತೆರೆಗ್ಲ ಸುಖನು ಕೊರಡಾಪುಂಡು. ಏತೇತ್ ನಿಕುಲು ಮಾತೆರೆಗ್ಲ ಸುಖ ಕೊರ್ಪರೋ ಆತ್ ಸದಾ ಸುಖಿಯಾದುಪ್ಪರು. ವಾ ಜೋಕುಲು ಸರ್ವಿಸ್ ಮಲ್ಪರೋ ಅಕಲೆಗ್ ಸುಖತ ಆಸ್ತಿ ತಿಕ್ಕೊಂಡು. ಓಂ ಶಾಂತಿ. ಜೋಕುಲು ಬಾಬನ ನೆನಪುಡು ಕುಲ್ದರು. ಇಂದು ಶ್ರೀಮತ ಪಂಡ ಶ್ರೇಷ್ಠಾತಿ ಶ್ರೇಷ್ಠ ಮತ ತಿಕ್ಕೊಂಡು. ನೆನಪುದ ಯಾತ್ರೆ ಮಸ್ತ್ ಮಧುರವಾದುಂಡು. ಜೋಕುಲು ನಂಬರ್ ವಾರ್ ಪುರುಷಾರ್ಥದನುಸಾರ ತೆರಿಯೊಂದಿರು. ಏತ್ ಬಾಬನು ನೆನಪು ಮಲ್ಪರೋ ಆತ್ ಬಾಬಾ ಪ್ರಿಯಾದುಪ್ಪೇರು. ಬಾಬಾ ಸಾಕ್ರೇನತ್ತೆ ಒರಿ ಬಾಬನೇ ಪ್ರೀತಿ ಮಲ್ಪೇರು. ಒರಿನ ಮಾತೆರ್ಲ ಪೆಟ್ಟಣಿ ಕೊರ್ಪೇರು. ಪ್ರಪಂಚದಕಲು ಮಾತೆರ್ಲ ಒರಿ ನನ್ನೊರಿಯನ್ನ ತಿರಸ್ಕಾರ ಮಲ್ಪೇರು. ಬಾಬಾ ಪ್ರೀತಿ ಮಲ್ಪೇರು. ಅರಿನ ಕೇವಲ ನಿಕುಲು ಜೋಕುಲಿ ತೆರಿಯೊಂದರು. ಬಾಬಾ ತೆರಿಪೇರು ಯಾನ್ ಏರಾದುಲ್ಲೆ ಎಂಚೊಲ್ಲೆ ಏತ್ ಮಲ್ಲ ಆದುಲ್ಲೆ ತೆರಿಪಲೆ. ಎಂಕಲ್ನಪ್ಪ ಏತ್ ಮಲ್ಲ ಆದುಲ್ಲೆರು. ಅಪಗ ಬಿಂದು ಆದುಲ್ಲೆರು ಬಂದು ಅನ್ಪೇರು. ಬೇತೇರ್ಲ ತೆರಿಯೊಂದಿಸಿರು. ಜೋಕುಲ ಸಹ ಗಡಿಗಡಿ ಮರೆತು ಪೋಪೇರು. ಭಕ್ತಿ ಮಾರ್ಗೊಡಂತೂ ಮಲ್ಲ ಮಲ್ಲ ಚಿತ್ರದ ಪೂಜೆನು ಮಲ್ತೊಂದಿತ್ತ. ಇತ್ತ ಬಿಂದು ನೆಂಚ ನೆನಪು ಮಲ್ಪನವು ಬಂದು ಪನ್ಪೇರು. ಬಿಂದು ಬಿಂದುನೆ ನೆನಪು ಮಲ್ಪನತ್ತೆ. ಆತ್ಮಗು ತೆರಿದ ಜ್ಞಾನ ಬಿಂದು ಆದುಲ್ಲೆ. ಎಂಕ್ಲ ಅಪ್ಪಲ ಬಿಂದು ಆದುಲ್ಲೇರು. ಆತ್ಮನೇ ರಾಷ್ಟ್ರಪತಿ, ಆತ್ಮನೇ ನೌಕರಾಪುಂಡು, ಆತ್ಮನೇ ಪಾತ್ರನ ಅಭಿನಯ ಮಲ್ಪುಂಡು. ಬಾಬಾ ಮಾತೆರ್ದಲ ಮಧುರ ಆದುಲ್ಲೇರು. ಹೇ ಪತಿತ ಪಾವನ, ದುಃಖಹರ್ತ ಸುಖಕರ್ತ ಬಲೆ ಬಂದು ಮಾತೆರ್ಲ ನೆನಪು ಮಲ್ಪೇರು. ಈತನಿಕ್ಲು ಜೋಕುಲೆಗ್ ಈ ನಿಶ್ಚಯ ಉಂಡು. ಎಂಕುಲು ಏರನು ಬಿಂದು ಬಂದು ಪನ್ಪನೋ ಆರು ಮಸ್ತ್ ಸೂಕ್ಷ್ಮ ಆದುಲ್ಲೇರು. ಮಹಿಮೆ ಏತು ಭಾರಿಯಾದುಂಡು. ಭಳೆ ಜ್ಞಾನಸಾಗರ ಶಾಂತಿದ ಸಾಗರ ಬಂದು ಮಹಿಮೆನು ಪನ್ಪಿರು. ಆಂಡಾರ್ ಎಂಚ ಬತ್ತದ ಸುಖನು ಕೊರ್ಪಿರು ಪನ್ಪಿನ ತೆರಿಯೊಂದಿಜೇರು. ಮಧುರಾತಿ ಮಧುರ ಜೋಕ್ಲು ಪ್ರತಿಯೊರ್ಲ ಇಂದೆನ ತೆರಿಯುನೊಲಿ. ಏರೇರು ಶ್ರೀಮಂತಲೆಗ ನಡಪಿರು. ಸರ್ವಿಸ್ ಮಲ್ಪನ ಶ್ರೀಮಂತ ತಿಕ್ಕೊಂಡು. ಮಸ್ತ್ ಮನುಷ್ಯರು ರೋಗಿಯಾದುಲ್ಲೇರು. ನನ್ನ ಮಸ್ತ್ ಜನ ಆರೋಗ್ಯವಂತರ್ಲ ಆದುಲ್ಲೇರು. ಭಾರತವಾಸಿಲೆಗೆ ತೆರಿದಿನ ಸತ್ಯೋಗುಟ್ಟು ಮಸ್ತ್ ದೀರ್ಘಾಯಸ್ಸು ಪಂಡ ಸಾರತ ಸಾರಿ 125 150 ವರ್ಷಗಳಿತ್ತನು. ಪ್ರತಿಯೊರ್ಲ ತಮ್ಮ ಆಯಸ್ಸು ಮುಗಿನ ಮುಟ್ಟಗಲ ಉಪ್ಪೇರು. ಇತ್ತೆಂತ ಸಂಪೂರ್ಣ ಚೀಚಿ ಪ್ರಪಂಚ ಅದುಂಡು. ನನವಂತೇನೆ ಸಮಯ ಉಂಡು. ಮನುಷ್ಯರು ಇಡಮುಟ್ಟಗಲ ಮಲ್ಲ ಮಲ್ಲ ಧರ್ಮಶಾಲೆಯನ್ನು ಕಟ್ಟ ಹೊಂದಿತ್ತೇರು. ಇಂದು ನಾನೇತು ಸಮಯ ಒಪ್ಪುಂಡು ಬಂದು ತೆರೆಯೊಂದಿಸೇರು. ಮಂದಿರವನ್ನು ಕಟ್ಟವಿರು. ಲಕ್ಷಾಂತರ ರೂಪಾಯಿನ ಖರ್ಚು ಮಲ್ಪಿರು. ಆಯ್ತು ಆಯಸ್ಸು ನಾನೇತು ಸಮಯ ಇಪ್ಪು ನಿಕ್ಲು ತೆರೆಯೊಂದರು. ಇಂದು ಬೂರ್ನು ಬಂದಿತ್ತಂಡ ಬೂರ್ನು ನಿಕ್ಲೆಗ್ ಇಲ್ಲು ಕಟ್ಟೆರಗಾದು ಬಾಬಾ ಏಪಲ ನಿರಾಕರಣೆ ಮಲ್ಪಿಸಿರು. ನಿಕ್ಲು ನಿಕ್ಲವೇ ಇಲ್ಲಲು ಒಂಜಿ ಕೋಣೆಡ ಆಸ್ಪತ್ರೆ ಅಂಚನೆ ಯೂನಿವರ್ಸಿಟಿ ದೆಪ್ಪಲೆ. ಒವ್ವೇ ಖರ್ಚಿಜ್ಜಂದೆ ಜ್ಞಾನದ್ದು ಆರೋಗ್ಯ ಐಶ್ವರ್ಯ ಸಂತೋಷನು 21 ಜನ್ಮಲಿಗೆ ದೇತನೊಡಾಪುಂಡು. ನೆಲ್ಲ ಸಹ ತೆರಿಪದಿರು. ನಿಕ್ಲೆಗ್ ಮಸ್ತ್ ಸುಖ ತಿಕ್ಕೊಂಡು. ಏಪ ತಮ್ಮ ಪ್ರಧಾನ ದುಪ್ಪಿರೋ ಅಪಗರ್ದು ದುಃಖ ಜಾಸ್ತಿ ಆಪುಂಡು. ಏತೇತು ತಮ್ಮ ಪ್ರಧಾನ ದುಪ್ಪಿರೋ ಆತು ಪ್ರಪಂಚದ ದುಃಖ ಶಾಂತಿ ಹೆಚ್ಚಾವಂದು ಹೋಗುನು. ಮನುಷ್ಯರು ಮಸ್ತ್ ದುಃಖಿಯ ದುಪ್ಪಿರು. ಐದು ಬೊಕ್ಕ ಜಯ ಜಯಕಾರ ಆಪುಂಡು. ನಿಕುಲು ಜೋಕುಲು ವಾ ವಿನಾಶನು ದಿವ್ಯ ದೃಷ್ಟಿರ್ದು ತೂಪರೋ ಐನು ಪ್ರತ್ಯಕ್ಷಡು ತೂಪರು. ಮಸ್ತ್ ಜನ ಸ್ಥಾಪನೆದ ಸಾಕ್ಷಾತ್ಕರಣ ತೂತೆರು. ಇಲ್ಲಿಯ ಕನ್ಯೆಯರು ಮಸ್ತ್ ಸಾಕ್ಷಾತ್ಕಾರ ಮಲ್ತೊಂದಿತ್ತೆರು. ಜ್ಞಾನದಾಲಿಜ್ಜನ ಪರತ್ ಪ್ರಪಂಚದ ವಿನಾಶಲ ಖಂಡಿತ ಆವೊಂದುಂಡು. ನಿಗಲು ಜೋಕುಲು ತೆರಿಯೊಂದರು ಬಾಬನೆ ಬತ್ತದ ಸ್ವರ್ಗದ ಆಸ್ತಿಯನ್ನು ಕೊರ್ಪೇರು. ಅಂಡ ಜೋಕುಲು ಶ್ರೇಷ್ಠ ಪದವಿನಿ ಪಡೆಪುನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ನಿಗಲು ಜೋಕುಲೆಗ್ ಬಾಬಾ ಕುಳಿತಿಂದು ಮಾತ ಪಾತ್ರನು ತೆರಿಪೇರು. ನನ ಒಂತಿನ ಸಮಯ ಉಂಡು ಬಂದು ಮನುಷ್ಯರಿಗೆ ಗೊತ್ತುಂಡೆ. ಬಾಬಾ ತೆರಿಪೇರು ಯಾನು ದಾತ ಆದುಲ್ಲೆ ನಿಕ್ಲೆಗ್ ಕೊರ್ರೆ ವೈದೆ. ಮನುಷ್ಯರು ಪನ್ಪೇರು ಪತಿತ ಪಾವನ ಬಲೆ ಬತ್ತದು ಎಂಕ್ಲಿನ ಪಾವನ ಮಲ್ಪಲೆ. ಸುರುಕು ನಿಕ್ಲು ಏತು ಬುದ್ಧಿವಂತ ಆದಿತ್ತಾರೆ, ಸತೋ ಪ್ರಧಾನ ಆದಿತ್ತಾರೆ, ಇತ್ತೆಂತು ತಮ್ಮೋ ಪ್ರಧಾನದ ಬಿಡ್ತಾರೆ ಪಂದು ಬಾಬಾ ತೆರಿಪೇರು. ನಿಕ್ಲು ನಾ ಬುದ್ಧಿಡ್ಲ ಇತ್ತೆ ಬೈದನು ಎಂಕುಲೆ ವಿಶ್ವದ ಮಿತ್ರ ರಾಜ್ಯ ಮಲ್ತಂದಿತ್ತ ಪನ್ಪುನವು ಸುರುಕು ತೆರೆದಿಚ್ಚಾನ. ನಿಕುಲೆ ಆದಿತ್ತಾರೆ ಕೂಡ ಅವಶ್ಯವಾದ ಅಪರು ಚರಿತ್ರೆ ಭೂಗೋಳ ಪುನರಾವರ್ತನೆ ಆಪನು. ಬಾಬಾ ತೆರಿಪೇರು 5000 ವರ್ಷದ ಸುರುಕು ಯಾನು ಬೈದೆ ನಿಕಲಿನ ಸ್ವರ್ಗದ ಮಾಲೀಕಾದ ಮಲ್ತದೆ. 5 ಒಕ್ಕ ನಿಕಲು 84 ಜನ್ಮದ ಏನೇನು ಜಪ್ಪರು. ಈ ವಿಸ್ತಾರ ಓವೇ ಶಾಸ್ತ್ರಡಿಚ್ಚಿ ಶಿವಬಾಬಾ ಓವೇ ಶಾಸ್ತ್ರವನ್ನು ಓದಿದ್ದೀರಿ. ಅರೆಗಂತೂ ಜ್ಞಾನದ ಅಥಾರಿಟಿ ಬಂದು ಪನ್ನಡಾಪನು. ಆ ಮನುಷ್ಯರ ಸಹ ಶಾಸ್ತ್ರವನ್ನು ಓದುವುದು ಶಾಸ್ತ್ರದ ಅಥಾರಿಟಿ ಆದುಲ್ಲೇರು. ಪತಿತ ಪಾವನ ಬಲೆ ಬಂದು ಅಕುಲೆ ಪನ್ಪೇರು. ಗಂಗೆಡ್ ಮೀಯರ ಪೋಪೇರು. ವಾಸ್ತವಡಿ ಭಕ್ತಿ ಉಪ್ಪುಂಡು. ಗೃಹಸ್ಥಿಲೆಗಾದು ಬಾಬಾ ತೆರಿಪೇರು. ಸದ್ಗತಿದಾತ ಏರು ಪನ್ಪುನ ಏರುಗಳ ತೆರೆದಿಚಿ ಪಂಡ ಅಕಲಿಗಳ ತೆರೆದಿಚಿ. ಬಾಬಾ ತೆರಿಪೇರು ಹೇ ಪತಿತ ಪಾವನ ಬಲೆ ಬಂದು ನಿಕ್ಲು ಯಾನ ಲೆಪ್ಪರು. ಯಾನ್ ನಿಕ್ಲೇನ್ ಪಾವನ ಅದು ಮಲ್ಪೆ. ಯಾನ್ ನಿಕ್ಲೆಗ್ ಓದೆರೆಗಾದು ಬರ್ಪೆ. ನಿಕ್ಲು ಎಂಕಲ್ನ ಮಿತ್ತು ಕೃಪೆ ತುಚ್ಪಲಿ ಬಂದು ಪನ್ಪುನತ್ತು ಯಾನಂತೂ ಶಿಕ್ಷಕಾದುಲ್ಲೆ. ಐದವರ ಕೃಪೆಯನ್ನು ದಯಗೆ ನಟ್ಟವರು. ಆಶೀರ್ವಾದನಂತೂ ಮಸ್ತ್ ಜನ ಮಸ್ತ್ ಜನ್ಮಡ್ದು ದೆತನೊಂದು ಬೈದರು. ಇತ್ತೆ ಬತ್ತದು ಅಪ್ಪ ಅಮ್ಮನ ಸಂಪತ್ತಿಗೆ ಮಾಲೀಕಾಲೆ. ಆಶೀರ್ವಾದ ಒಂದಾದ ಮಲ್ಪನ ಬಾಲ್ಯದ ಜನ್ಮ ಅಣ್ಣ ಪಂದಿತ್ತನ್ನ ಬಾಬನ ಪೂರ್ಣ ಸಂಪತ್ತಿಗೆ ಮಾಲೀಕಾಯನು. ಲೌಕಿಕ ಅಪ್ಪಗ ಕೃಪೆ ತುಜ್ಪಲೆ ಪಂದ ಪನ್ಪೇರು. ಮುಲ್ಪ ಕೃಪೆತ ಪಾತರಿಚ್ಚಿ ಕೇವಲ ಅಪ್ಪನ ನೆನಪು ಮಲ್ಪೊಡಾಪುಂಡು. ಇನ್ನೂ ಸಹ ಏರುಗಳ ತೆರೆದಿಚ್ಚಿ ಬಾಬಾ ಬಿಂದು ಆದುಲ್ಲೇರು. ಇತ್ತೆ ನಿಕ್ಲೆಗ್ ಬಾಬಾ ತೆರಿಪದಿರು ಪರಂಪಿತ ಪರಮಾತ್ಮ ಗಾಡ್ ಫಾದರ್ ಸುಪ್ರೀಂ ಸೋಲು ಪಂದು ಮಾತ್ರಲ ಪನ್ಪೇರು. ಐದವರ ಪರಮಾತ್ಮ ಇರುತ್ತೆ. ಆರ ಪರಮ ಪಂಡ ಶ್ರೇಷ್ಠ ಆದುಲ್ಲೇರು. ಒರಿನ ಮಾತೆರ್ಲ ಆತ್ಮ ಆದುಲ್ಲೇರು. ಪರಮ ಬಾಬನೆ ಬತ್ತದು ತಮ್ಮ ಸಮಾನದ ಮಲ್ಪೇರು. ಬೊಕ್ಕದಾಲ ಇಜ್ಜಿ ಬೇಹದ್ದದ ಬಾಬಾ ಸ್ವರ್ಗದ ಚೈತನ್ಯ ಬತ್ತದು ಸ್ವರ್ಗದ ಮಾಲೀಕ ಅದು ಮಲ್ಪೇರು ಬಂದು ಬೇತೆರ್ಲ ಬುದ್ಧಿರಾಂಡಲ ಒಪ್ಪುಂಡೆ. ನಿಕ್ಲಿತೆ ತೆರಿಯೊಂದರು ಕೃಷ್ಣನ ಕೈಟು ಸ್ವರ್ಗದ ಗೋಳ ಉಂಡು. ಗರ್ಭರ್ದು ಬಾಲೆ ಪಿದೈ ಬತ್ಪುಂಡು. ಅಪಗೊಡ್ದು ಆಯಸ್ಸು ಸುರುವಾಪುಂಡು. ಶ್ರೀಕೃಷ್ಣ ಪೂರ್ಣ 84 ಜನ್ಮನ ಜೊತೆನೆ ಗರ್ಭರ್ದು ಪಿದೈ ಬತ್ತುಂಡ ಆ ದಿನೊಡ್ದು 84 ಜನ್ಮಲ ಬಂದು ಎಣಿಕೆ ಆಪುಂಡು ಪಂಡ ಲೆಕ್ಕ ಆಪುಂಡು. ಲಕ್ಷ್ಮೀನಾರಾಯಣರಿಗಂತೂ ಮಲ್ಲ ಆಪುನೆಟ್ಟು 30-35 ವರ್ಷಲು ಪತ್ತುನತ್ತೆ. ಐನರ್ದವರ ಆ 30-35 ವರ್ಷನು 5000 ವರ್ಷಡು ಕಡಿಮೆ ಮಲ್ಪಡಾಪುಂಡು. ಶಿವಬಾಬಾ ಅಂತೂ ಲೆಕ್ಕ ಮಲ್ಪರೆ ಸಾಧ್ಯ ಇಚ್ಚಿ. ಶಿವಬಾಬಾ ಏಪ ಬತ್ತಿರು ಬಂದು ಸಮಯನು ಪಂಡ ಸಾಧ್ಯ ಇಚ್ಚಿ. ಸುರೂರ್ದು ಸಾಕ್ಷಾತ್ಕಾರ ಹೊಂದಿತ್ತನು ಮುಸಲ್ಮಾನರ ಸಹ ಸೂಕ್ಷ್ಮ ತಂದು ಹೋದು ಉದ್ಯಾನವನ ಇಂಚಿನೇನು ತೂಂದಿತ್ತಿರು. ಈ ನೌದ ಭಕ್ತಿನಂತ ಏರ್ಲ ಮಲ್ತಿಜೇರು. ಇಲ್ಲಲು ಕುಲ್ದಿತ್ತಿಲಕನೆ ಅಕಲೆ ಧ್ಯಾನೋಡು ಪೋಂದಿತ್ತೀರು. ಆ ಮನುಷ್ಯರಂತೆ ತೊಂಜಿ ನೌದ ಭಕ್ತಿ ಮಲ್ಪಿರು. ಆಯ್ನರ್ದವರ ಬಾಬಾ ಎದುರುಡು ಕುಲ್ದು ತೆರಿಪೇರು. ಬಾಬಾ ದೂರ ದೇಶದ ಬೈದಿರು. ಇನ್ನೇನು ಜೋಕುಲು ತೆರಿಯೊಂದಿರು ಬೆರಡ ಬಾಬಾ ಪ್ರವೇಶ ಮಲ್ತದು ಎಂಕ್ಲೆಗ್ ಓದವಿರು. ಅನ್ನ ಪಿದೈಗ್ ಪೋಂದಿತ್ತಿಲಕನೆ ನಶೆ ಕಡಿಮೆ ಆಯ್ದು ಬಿಟ್ಕೊಂಡು ನೆನಪುಪ್ಪನಗ ಖುಷಿತ ನಶೆ ನೇರುಂಡು. ಬೊಕ್ಕ ಕರ್ಮಾತೀತ ಸ್ಥಿತಿ ಅಪನಾಂಡ ಐದು ಸಮಯ ಬೋಡು. ಇತ್ತೆ ತೂಲೆ ಶ್ರೀಕೃಷ್ಣನ ಆತ್ಮಗು ಅಂತಿಮ ಜನ್ಮಡು ಸಂಪೂರ್ಣ ಜ್ಞಾನ ಉಂಡು. ಕೂಡ ಗರ್ಭೊಡ್ದು ಪಿದೆ ಬತ್ತಿ ಒಕ್ಕ ಒಂಜಿ ಪೈಸದಾತ್ಲ ಜ್ಞಾನ ಒಪ್ಪುಜಿ. ಬಾಬಾ ಬತ್ತು ತೆರಿಪೇರು ಕೃಷ್ಣ ಮುರಳಿನ ಪಂತಿಜೆ. ಕೃಷ್ಣ ಅಂತೂ ಜ್ಞಾನನೇ ತೆರಿಯೊಂದಿಜೆ. ಲಕ್ಷ್ಮೀನಾರಾಯಣರೇ ತೆರಿಯೊಂದಿಂಚಿ ಬಂದಿತ್ತಂಡ. ಕೂಡ ಋಷಿಮುನಿ ಸಾಧು ಸನ್ಯಾಸುಲು ಎಂಚ ತೆರಿಯುನೇರು. ವಿಶ್ವದ ಮಾಲೀಕಾಯನ ಲಕ್ಷ್ಮೀನಾರಾಯಣರೇ ತೆರೆಯೊಂದಿಜೀರು. ಐತವರ ಈ ಸನ್ಯಾಸಿಲು ಎಂಚಿನ ತೆರೆಯುನೀರು. ಸಾಗರದು ಆ ಆಳದ ಮಿತ್ತು ತೇಳಿದು ಬತ್ತೆ ಇಂದೇನು ಮಲ್ತೆ ಇನ್ನು ಮಾತಲ ಕತೆಕುಲಾದು. ಮನುಷ್ಯರು ಕುಳಿದು ಬರೆತಿರು ಗಂಗಾ ಸುದೆಟ್ಟು ಹೆಜ್ಜೆನ ದೀನ ಕೂಡ್ಲೆ ಗಂಗೆ ತೀರ್ಥಗೆ ಪಿದರ್ದು ಪೋಂಡು ಬಂದು ಪನ್ಪೇರು. ಆಯ್ತವರ ವಿಚಾರ ಮಲ್ಪಲೆ ಮನುಷ್ಯರು ವಾ ಪಾತ್ರನು ಅಕುಲೆ ಬರೆಯರ ಸಾಧ್ಯ ಇಜ್ಜಿ. ಈ ಬಾಬಾ ತೆರಿಪೇರು ಇತೆ ಬಾಬು ತೀರ್ಪೇರು ಒವ್ವೇ ಉಲ್ಟ ಸುಲ್ಟ ಪಾತ್ರದ ಮಿತ್ತು ವಿಶ್ವಾಸ ಹೊಂದಿ ವಚ್ಚಿ. ಮನುಷ್ಯರೇ ತೊಂಜಿ ಶಾಸ್ತ್ರ ಓದುವರು. ಇತ್ತೆ ಬಾಬು ತೀರ್ಪೇರು ಓದುನ ಮಾತೆಲ್ಲ ಮರೆತು ಪೋಲೆ. ಈ ದೇಹಲ್ಲ ಮರೆತು ಬಿಡ್ಲೆ. ಆತ್ಮನೆ ಒಂಜಿ ಶರೀರ ಬಿಡ್ದು ನನ್ನ ಚಿಂತೆ ಪಾತ್ರನ ಅಭಿನಯ ಮಲ್ಪ ಬೇತೆ ಬೇತೆ ನಾಮರೂಪ ದೇಶ ವಸ್ತ್ರೊಂದ ಧಾರಣೆ ಮಲ್ಪುಂಡು. ಈತೆ ಬಾಬು ತೀರ್ಪೇರು ಚೀಚಿ ವಸ್ತ್ರ ಆದುಂಡು. ಆತ್ಮ ಬೊಕ್ಕ ಶರೀರ ರಡ್ಡಲ ಪತಿತ ಆದುಂಡು. ಆತ್ಮಗೂ ಶ್ಯಾಮ ಬೊಕ್ಕ ಸುಂದರ ಬಂದು ಮನೋಡಾಪುಂಡು. ಆತ್ಮ ಪವಿತ್ರ ಆದಿತ್ತನಿತ್ತೆ ಸುಂದರ ಪಂಡ ಪೊರುಲಾದುಂಟು. ಐದು ಬೊಕ್ಕ ಕಾಮಚಿತ್ತ ಮಿತ್ತು ಕುಲ್ಲು ನೆರೆದವರ ಕಪ್ಪಾದುಂಟು. ಈತೆ ಕೂಡ ಬಾಬಾ ಜ್ಞಾನಚಿತ್ತ ಮಿತ್ತು ಕುಲ್ಲವಿರು. ಪತಿತ ಪಾವನ ಬಾಬಾ ತೆರಿಪವಿರು. ಜೋಕ್ಲೆ ಏನನ್ನು ನೆನಪು ಮಲ್ಪಲೆ ಅಪಗನಿ ಪಾಪ ಬಿದರ್ದು ಪೋಪುನೇರು. ಆತ್ಮನೇ ಪಾಪ ಪೋನುಂಡು. ಕಲಿಯುಗದ ಅಂತ್ಯಡು ನಿಕಲು ಬಡವಾದಿದ್ದರು. ಅಲ್ಪ ಸತ್ಯಗೊಟ್ಟು ನಿಕಲು ಬಂಗಾರದ ಮಹಲ್ನು ಕಟ್ಟವರು. ಅದ್ಭುತ ದಾದ ಪಂಡ ಮುಲ್ಪ ವಜ್ರದ ಮಿತ್ತು ಬೆಲೆ ಏತು ಏತು ವಜ್ರದ ಬೆಲೆ ತುಲೆ ಏತೊಂಜಿ ಉಂಟು. ಅಲ್ಪಂತು ವಜ್ರಗಳು ಕಲ್ಲುದಲೆ ಕೊಪ್ಪುಂಡು. ನಿಕಲಿತ್ತ ಬಾಬಾರ್ದು ಜ್ಞಾನ ರತ್ನದ ಜೋಲಿಗೆಯನ್ನು ಚಿಂಜ ಒಂದುಳ್ಳಾರು. ಸಾಗರೊಡ್ದು ರತ್ನದ ತಟ್ಟೆಯನ್ನು ಚಿಂಜದ ಎತ್ತೊಂದು ಪೇರು ಬಂದು ಬರೆತನು. ಸಾಗರೊಡ್ದು ಏತು ಬೋಡು ಆತೇನು ದೆತ್ತೊನ್ಲೆ ಗಣಿಕುಲೆ ಸಂಪನ್ನ ಅದು ಬುಡುಪುಂಡು. ನಿಕಲು ಸಾಕ್ಷಾತ್ಕಾರ ಮಲ್ತದರ ಮಾಯೆ ಮಚ್ಚೇಂದ್ರನ ಗೊಬ್ಬುನು ತೂತ್ತರು. ಪಂಡ ಮಾಯಾ ಮಚ್ಚೇಂದ್ರನ ಗೊಬ್ಬುನು ತೊಜಿಪವಿರು. ಐನು ಬಂಗಾರದ ಇಟ್ಟಿಗೆ ಬೂರುನೆನ್ನು ತೂದು ದೆತೊಂದು ಪೋಕ ಬಂದು ತೆರಿಯೊಂದೆ. ತೀರ್ಥಗೆ ಬನ್ನಗ ಏಂಚಿನಲ ಇಜ್ಜಾಂಡು ಸತ್ಯಗೊಟ್ಟು ಬಂಗಾರದ ಇಟ್ಟಿಗೆಲಿಡಿದು ಮಹಲ್ನು ಕಟ್ಟೋವಿರು. ಈ ರೀತಿ the ವಿಚಾರ ಬನ್ನಗ ಖುಷಿತನ ಸೇರುಂಡು. ಬಾಬನ ಪರಿಚಯ ಕೊರಡಾಪುಂಡು. ಶಿವ ಬಾಬಾ ಇನ್ನು 1000 ವರ್ಷದ ಸುರುಕು ಸಹ ಬೈದರು. ಇಂದು ಎರೆಗ್ಲ ತೆರೆದಿಜೆ ನಿಕಲು ತೆರೆಯುಂದರು. 5000 ವರ್ಷದ ಸುರುಕು ಬತ್ತು ನಿಕ್ಲೆ ರಾಜಯೋಗನು ಕಲ್ಪದೆ. ಕಲ್ಪ ಕಲ್ಪಲ ನಿಕ್ಲೆಗೆ ಕಲ್ಪವೆ. ಏರೇರು ಬತ್ತದು ಬ್ರಾಹ್ಮಣ ಅಪೇರು ಅಕಲು ಕೂಡ ದೇವತೆ ಅಪೇರು. ವಿರಾಟ ರೂಪಂలో ತೋಚಿಪೇರು. ಐಟು ಬ್ರಾಹ್ಮಣರನ್ನ ಚಿಕ್ಕೆನು ಮರ ಮಲ್ತದ್ದು ಬಿಡ್ತೀರು. ಬ್ರಾಹ್ಮಣ ಕುಲ ಮಸ್ತು ಉತ್ತಮ ಬಂದ ಗಾಯನ ಉಂಟು. ಅಕಲು ದೈಹಿಕ ಬ್ರಾಹ್ಮಣಾದುಲ್ಲೇರು, ನಿಕಲು ಆತ್ಮಿಕ ಬ್ರಾಹ್ಮಣಾದುಲ್ಲರು. ಸತ್ಯ ಸತ್ಯವಾಯಿನ ಕಥೆಯನ್ನು ತೆರಿಪವಿರು. ಇಂದು ಈ ಸತ್ಯನಾರಾಯಣನ ಕಥೆ ಅಮರ ಕಥೆ ಆದುಂಡು. ನಿಕ್ಲೆಗೆ ಅಮರ ಕಥೆಯನ್ನು ತೆರಿಪದು ಅಮರರಾದ ಮಲ್ತೊಂದುಲ್ಲೇರು. ಈ ಮೃತ್ಯುಲೋಕ ಸಮಾಪ್ತಿಯಾರುಂಡು. ಯಾನ್ ನಿಕ್ಲೇನು ಲೆತ್ತೊಂದು ಪೈರೆ ಬೈದೆ ಬಂದು ಶಿವಬಾಬಾ ತೆರಿಪೋಯಿರು. ಏತೊಂಜಿ ಆತ್ಮೊಪ್ಪು ಆತ್ಮಗು ತೆರಿದನು ಒವ್ವೇ ಶಬ್ದ ಆಪುಜಿ. ಜೇನು ಆತನ ಜೇನದ ಕೆಳಂಜಿ ಆಯ್ತಾ ಗುಂಪೆ ಪೋನಗ ಏತು ಶಬ್ದ ಆಪುಂಡು. ರಾಣಿ ಕೆಳಂಜಿದ ಪಿರಾವುಡು ಒರಿನ ಮಾತ ಬಲಿಪುಂಡು. ಒರಿಯ ಕುರಿ ಏತೊಂಜಿ ಏಕತೆ ಉಪ್ಪುಂಡು. ಬ್ರಾಹ್ಮಣನ ಉದಾಹರಣೆಲ ಸಹ ಮುಲ್ಪದನೆ ಆದುಂಡು. ನಿಕಲು ಮನುಷ್ಯರದ್ದು ದೇವತೆಯಾದ ಮಲ್ಪರು, ಪತಿತೆರದ್ದು ನಿಕಲು ಭೂ ಜ್ಞಾನ ಭೂಭೂ ಮಲ್ಪರು. ಪಂಡ ಪತಿತೆರೆಗೆ ನಿಕಲು ಜ್ಞಾನ ಭೂಭೂ ಮಲ್ಪರು. ಅಪಗಕ್ಕಲು ಪಾವನ ವಿಶ್ವದ ಮಾಲೀಕಾದ ಬಿಡ್ಪರು. ನಿಕಲು ನಾವು ಪ್ರವೃತ್ತಿ ಮಾರ್ಗ ಆದುಂಡು. ಐಟ್ಲ ಮೆಜಾರಿಟಿ ಮಾತೇರ್ನಾದುಂಡು. ಆಯ್ನದವರ ಒಂದೇ ಮಾತರಂ ಬಂದು ಪನೋಡಾಪನು. ಏರು ಬಾಬನ ಮೂಲಕ 21 ಜನ್ಮದ ಆಸ್ತಿನ ಕೊರ್ಪೆರೋ ಆರೆ ಅಕುಲೆ ಬ್ರಹ್ಮಕುಮಾರಿಯರಾದ ಬಾಬಾ ಸದಾ ಸುಖದ ಆಸ್ತಿನ ಕೊರ್ಪೆರು. ಏರು ಸರ್ವಿಸ್ ಮಲ್ಪೆರೋ, ಓದುವಿರೋ, ಬರೆಪೆರೋ ಅಕುಲು ನವಾಬಾಪೆರು, ರಾಜರಾಪೆರು. ಪಂಡ ನವಾಬಾಪೆರೋ ಅತು ರಾಜರಾಪನೋ ಎಡ್ಡೆನೋ ಅತು ನೌಕರರಾಪನ ಎಡ್ಡನೋ. ಅಂತಿಮ ಸಮಯ ನಿಕಲಿಗೆ ಮಾತಲಾಡ್ತಾಪನು. ಎಂಕುಲು ಎಂಚಿನ ಅಪ್ಪ ಪಂದು ಅಪಗನ ಎಂಕುಲು ಶ್ರೀಮತಲಕ್ಕೆ ದ್ಯಾಗಿ ನಡತಿಜಿ ಪಂದು ಮಸ್ತ್ ಪಶ್ಚಾತ್ತಾಪ ಪಡೆಪೆರು. ಬಾಬಾ ತಿರುಪೇರು ಜೋಕುಲೆ ಫಾಲೋ ಮಲ್ಪಲೆ. ಎರಾಂಡಲ ಸೇವಾ ಕೇಂದ್ರಗಾದ ಒಂಜಿ ಕೋಣೆಯನ್ನು ಕೊರ್ದು ತಾನು ಮಾತ್ರ ಮಾಂಸ ಮದ್ಯಂತೆ ಸೇವನೆ ಮಲ್ತೊಂದು ಉಪ್ಪುನತ್ತು. ಒರಿ ಪುಣ್ಯಾತ್ಮ ನಾನೊರಿ ಪಾಪಾತ್ಮ ಆಯ್ದವರ ಆ ಆಶ್ರಮ ಪೂಜೆ ಇಲ್ಲಲು ಸ್ವರ್ಗುನು ಮಲ್ತೊಂದು ಪರಂದಿತ್ತಂಡ ನಿಕಲು ಸ್ವರ್ಗುಡು ಪೈರ ಯೋಗ್ಯ ಯೋಗ್ಯಾದು ಪಡತ್ತೆ. ಕೇವಲ ಆಶೀರ್ವಾದದ ಮಿತ್ತು ಉಂತೆರಬಲ್ಲಿ. ಬಾಬನ ನೆನಪು ಮಲ್ಪೊಡಾಪುಂಡು ಪವಿತ್ರ ಆದ್ ಮಲ್ಪುದೇ ಜೊತೆಯಲ್ಲೇ ತಂದು ಪೋಪೆ. ನಿಕಲಗಂತೂ ಮಸ್ತ್ ಖುಷಿ ಇಪ್ಪುಂಡು. ಏತು ಮಲ್ಲ ಲಾಟರಿ ತಿಕ್ಕುನು. ಬಾಬನ ಏತು ನೆನಪು ಮಲ್ಪರೋ ಆತ ವಿಕರ್ಮಲು ವಿನಾಶ ಆಪುಂಡು. ಬಾಬಾ ಮಲ್ಪುನ ಪ್ರೀತಿನ ಪ್ರಪಂಚಡು ಬೇತೇರ್ಲ ಮಲ್ಪರೆ ಸಾಧ್ಯಚಿ. ಅರೆಗ್ ಪ್ರೀತಿದ ಸಾಕರ ಪಂದೆ ಪನೊಡಾಪುಂಡು. ನಿಕುಲ ಸಹ ಆರ್ಲ ಲೆಕ್ಕನಾಲೆ ಒಂಜಿ ವೇಳೆ ಎರೆಗಾಂಡಲ ದುಃಖ ಕುರಿಯರಡ ಬೇಜಾರು ಮಲ್ಪೆರಡ ಬೇಜಾರಾದೆ ಸೈಪೇರು. ಬಾಬಾ ಈ ರೀತಿ ಶಾಪ ಕೊರ್ಪುಜೀರು ತೆರಿಪೊಂದುಲ್ಲೆ. ಸುಖ ಕೊರ್ಪರ್ ಪಂದಿತ್ತನ ಸುಖಿಯಪರು. ಮಾತೆರಲ್ಲ ಪ್ರೀತಿ ಮಲ್ಪಲೆ. ಬಾವಲ ಸಹ ಪ್ರೀತಿದ ಸಾಗರ ಆದುಲ್ಲೇರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಓವೆ ಉಲ್ಟಾ ಸುಲ್ಟಾ ಪಾತ್ರದ ಮಿತ್ತು ವಿಶ್ವಾಸಂತಿಯರಬಲ್ಲಿ. ಎಂಚಿನ ಮಾತೇನು ಉಲ್ಟಾ ಓದುದೇರೋ ಐನು ಮರೆತದ ಶರೀರ ಅಪ್ಪನ ಅಭ್ಯಾಸ ಮಲ್ಪಡಾಪನು. ರಡ್ಡಿ ಕೇವಲ ಆಶೀರ್ವಾದದ ಮಿತ್ತು ನಡಪೆರಬಲ್ಲಿ. ಸ್ವಯಂನು ಪವಿತ್ರ ಆದ ಮಲ್ತೊನಡಾಪನು. ಬಾಬನ ಪ್ರತಿ ಹೆಜ್ಜೆಡು ಫಾಲೋ ಮಲ್ಪಡಾಪನು. ಏರಿಗ್ಲ ದುಃಖ ಕೊರಬಲ್ಲಿ, ಬೇಜಾರು ಮಲ್ಪೆರಬಲ್ಲಿ. ವರದಾನ. ಸತ್ಯ ಲಗನದ ಆಧಾರದ ಮಿತ್ತು ಬೇತೆ ಸಂಗೊನು ತುಂಡು ಮಾಲ್ತದು ಒರಿಯನ ಸಂಗೊನು ಜೋಡಣೆ ಮಲ್ಪುನಂಚಿನ ಸಂಪೂರ್ಣ ವಿಧೇಯ ಭಾವ. ಏರ್ನ ಸಂಕಲ್ಪ ಅತ್ತನ ಸ್ವಪ್ನೊಡ್ಲ ಬಾಬಾ ಅಂಚನೆ ಬಾಬನ ಕರ್ತವ್ಯ ಅತ್ತನ ಬಾಬನ ಮಹಿಮೆದ ಬಾಬನ ಜ್ಞಾನದ ವಿನಃ ಬೊಕ್ಕದಾಲ ತೋಚುಚೆ. ಆರೆ ಸಂಪೂರ್ಣ ವಿಧೇಯ ಆದುಲ್ಲ ಪಂದು ಅಕುಲೆ ಸಂಪೂರ್ಣ ವಿಧೇಯ ಆದುಲ್ಲ ಪಂದು ಪನೊಡಾಪುಂಡು. ಒರಿ ಬಾಬನ ಹೊರತು ಬೇತೇರ್ಲ ಇಜ್ಜಿ. ಬುದ್ಧಿದ ಲಗನ್ ಸದಾ ಒರಿಯನ ಸಂಗೊಡುಪ್ಪುನಗ ಮಸ್ತ್ ಜಂತ ಸಂಘದ ರಂಗೇರ ಸಾಧ್ಯಜ್ಜಿ. ಐನದವರ ಸುರುತ ಪ್ರತಿಜ್ಞೆಯಾದುಂಡು ಬೊಕ್ಕ ಮಾತ ಸಂಘವನ್ನು ತುಂಡು ಮಲ್ತದ ಒರಿಯನ ಸಂಘವನ್ನು ಜೋಡಣೆ ಮಲ್ಪುನವು. ಈ ಪ್ರತಿಜ್ಞೆ ನಿಭಾನ ಮಲ್ಪುನವು ಪಂಡ ಸಂಪೂರ್ಣ ವಿಧೇಯ ಆದುಪ್ಪುನವು. ಸ್ಲೋಗನ್. ಸತ್ಯತೆದ ಸ್ವಸ್ಥಿತಿತ ಪಂಡ ಸತ್ಯತೆದ ಸ್ವಸ್ಥಿತಿ ಪರಿಸ್ಥಿತಿಡ್ಲ ಸಂಪೂರ್ಣ ಅದು ಮಲ್ತು ಬಿಡ್ಪುಂಡು. ಅವ್ಯಕ್ತ ಸೂಚನೆ. ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿತ ಅನುಭವ ಮಲ್ಪುಲೆ. ಎಂಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತನ ಜೋಕುಲಾದುಲ್ಲ ಇನ್ನು ನೆನಪಿತ್ತಂಡ ಏಕರಸ ಸ್ಥಿತಿ ಬರ್ಪುಂಡು. ಏಪ ಒರಿಯನೊಟ್ಟಿಗೆ ಸಂಬಂಧ ಉಪ್ಪುಂಡು ಅಪಗ ಸ್ಥಿತಿ ಸಹ ಏಕರಸ ಆದುಪ್ಪುಂಡು. ಒಂಜಿ ವೇಳೆ ಬೇತೆ ಒಲ್ಪಾಂಡಲ ಸಂಬಂಧದ ಸೆಳೆತ ಪೋಪುನು ಬಂದ ಏಕರಸ ಸ್ಥಿತಿ ಇಪ್ಪರೆ ಸಾಧ್ಯ ಇಜ್ಜಿ. ಏಕರಸ ಸ್ಥಿತಿನ ಪಡೆಯರೆಗಾದ ಒರಿಯನ ಬುಡ್ಡಿಯರ್ಡ ಬೇತೆ ಇಂಚಿನೆಲ್ಲ ತೂವೊಂದಿತ್ತೆರು ತೂವೊಂದಿತ್ತಂಡಲ ತೂವೊಂದಿಲೆಕ ಒಪ್ಪುಲೆ. ಅಚ್ಚಾ, ಓಂ ಶಾಂತಿ.